ಇಲ್ಲದಿದ್ದರೆ ಕಡೆಪಿ ಕಳ್ಳೆ ಗತಿ. ಎಗ್ ಕರಿ, ಎಗ್ ಕರಿ ತುಲೆ. ಯಾರು ಜೋರೆ ಯಾಪಲ ಯಾನ್ ಯಾಪಲ ಪಾಪೆಜ್ಜಿ. ಈವ್ನಿಂಗ್ ಮಾತಾರಿಗ್ಲ. ಎಂಕುಲಿತ್ತೆ ಮುದ್ರಂಗಡಿ ಪೋಂದುಲ್ಲ. ಇಲ್ಲಡಿ ಏರ್ಲೆಜ್ಜಿ, ಪೂರ ಫಂಕ್ಷನ್ ಪೋತೇರು. ಅಂಚ ಯಾನ್ಲ ಹಾಲು ಓಳ್ ಎಂಕಲ್ನ ರಡ್ಡೆ ಜನ ಇಲ್ಲಡಿತ್ತ. ಅಲೆಗ್ ಮುದ್ರಂಗಡಿ ಪೋರ ಇತ್ತಂಡು. ಅವು ಇಲ್ಲೊಕ್ಕೇಲಿ ಇತ್ತಂಡು. ಎಂಕಲೆ ಪೋರೆ ಅದಿತ್ತು ಜಿಲ್ಲೊಕ್ಕೇಲಿಗ್. ಆನಿ ಮೆಗ್ದಿನ ಮದ್ಮೆ ಇತ್ತಂಡು. ಅಂಚ ಎಂಕುಲು ಇನಿ ಪೋಂದುಲ್ಲ ದಾಲ ಇಲ್ಲ ಇಲ್ಲ ತೂವರೆಗ್. ಇಲ್ಲಡಿ ಏರ್ಲೆಜ್ಜಿ ಅನ್ ಒಟ್ಟಿ ಆಪೆತೆ ಹೆಕ್ ಯಾನ್ಲ ಅಲ್ಲೊಟ್ಟು ಪೋಪಿನಿ. ಎಂಕುಲು ನನ ನೆಕ್ಸ್ಟ್ ತಿಕ್ಕುವ. ದಾದ ಗೊತ್ತುಂಡು, ನಾನು ಬಸ್ಗೆ ಬೈದಿನಿ. ಆಮೇಲೆ ಗೊತ್ತಿಲ್ಲ ಬಸ್ ಉಂಟು. ದೂರ ಬಂದಾಗ ಚೆಂದ ಉಂಟಲ್ಲ ಬಸ್. ಬೊಕ ತೂವರೆ ಬನ್ನಗ ಒಂಜಿ ಟೆಂಪೋ ಅಡ್ಡ ಬೈದಿರವು, ಸೇಲ್ ಮಲ್ಪುನ ಟೆಂಪೋ ಉಂಟು. ಅವು ಅಡ್ಡ ಬೈದು ಮಲ್ಲ ಬೊಬ್ಬೆನೇ ಬೊಬ್ಬೆ. ಬಸ್ಸಿಗೆ ಉಂಡು, ಬಸ್ಸಿಗೆ ಉಂಡು ಮಿಕ್ಕ ಬನ್ನಿ ಅಂತ ಬೇಗ ಪೋಯ್ತೇವೆ. ಮಾಹಿತಿ ಕಡಿಮೆ ಮೇಡಮ್ ಬರ್ತದೆ ಗೊತ್ತುಂಡು. ಬೊಕ್ಕ ಸ್ಮಾರ್ಟ್ ಉಂಡು ಬತ್ತಿ ಬೊಕ್ಕ ಅವು ಗಾಡಿ ಅಡ್ಡ ಇತ್ತಿನ ಉಂಟು. ಮೂಲು ಪೋತುಂಡು ಪೋತುಂಡು ಮಲ್ಲ ಬೊಬ್ಬೆ. ಇತ್ತೆ ಬಸ್ ಮೂಲು ಉಂತುದುಂಡು. ಬಸ್ ಕುಲ್ಲಾಗಲ ಬಾರಿ ಸೆಕೆ ಆಪುಂಡತೆ. ಅಕ್ಕ ಬಸ್ ಪಿದಾಡ್ನಾಗ ಕುಲ್ಲುಗ ಬಂದಿತ್ತು. ಪಿದಾಡಿ ಕುಲ್ಲು ಉಂಡ ಎಂಕಲ್ನ ಬಸ್ ಉಂತುದುಂಡು. ಅಲ್ಲಿ ಕುದುವೆ ಬಸ್ ಎಂಕಲ್ನ. ಫಸ್ಟ್ ಟೈಮ್ ಎಂಕುಲಿತ್ತೆ ಬಾಲ್ಮಲ್ಕೊಂಡು ಪೋಪುಂಡು. ತಿರ್ತ್ ಎಂಕುಲು ಒಡೆಗ್ಲ ಬಾಲ್ಮಲ್ಕೊಂಡು ಪೋಪುಂಡು. ಅಲ್ಲ, ಬಸ್ಸಿಟ್ಟು ಪೂರ ಫಸ್ಟ್ ಟೈಮ್ ಪೋಪುಂಡು. ಅಮ್ಮನ ತೂನಗ ಅಂಚ ಆಸ್ಪತ್ರೆಗೆ ಪೋನಗ ಪೋಪುಂಡು. ನೆಕ್ಕೆ ಎಂಕುಲು ಫಸ್ಟ್ ಟೈಮ್ ಪೋಪುಂಡು. ತೂವೊಡು ಮೂಲು ಪೋನಗ ಅದೊಂದು ಗೊತ್ತಿಜ್ಜಿ. ಪಂಡ ಇಲ್ಲಡೆ ಏರ್ ಇಜ್ಜೆರ್, ಅಂಚಾದ್ ಪಿದಾಡ್ಲಿ ಇಜ್ಜಿಂಡ ಯಾಲನ ಮಾಮಿ ಮನೆ ಅಲ್ಲ ಇಜ್ಜೆರ್. ಸೊ ಕಮಲಿಗೆ ಒರ್ತಿಗ್ ಊರು ಆಪುಂಡತೆ. ಅಂಚ ಪೋಯಿ ಬಸ್ಸೆಲ್ಲ ಪಿದಾಡ್ಲಿ ಪೋಪಿನಿ ನಾನು. ಫೈನಲಿ ಎಂಕುಲು ಇಲ್ಲಗ್ ಬತ್ತ. ವಾಹ್, 4 ಗಂಟೆ ಆಂಡತ. ಫೋನ್ ಮಲ್ಪುಗೆ ಅಮ್ಮಗ್. ನೆಟ್ವರ್ಕ್ ಇಜ್ಜಿಗೆ ಫೋನ್ ಮಲ್ಪುನು ಅಲ್ಲ. ಬಾ ವಾ, ಮೂಲ ನೆಟ್ವರ್ಕ್ ಇಜ್ಜಿ. ಚೂರ್ಲಜ್ಜಿ ನೆಟ್ವರ್ಕ್. ಹಾಂ, ಆತೆ. ಯಾವ ತೆಮ್ಮತೆ? ಓ ಬಾರಿ. ಹಾಂ ಹಾಂ, ಯಾವ ಒರಿಜಿನ್ ಇರ್ತಿಲ್ಲ. The next day. ಮಳೆ ಬರುವ ಹಾಗಿದೆ, ಕರೆಂಟ್ ಹೋಗುವ ಹಾಗಿದೆ. ಬೇಗ ಬೇಗ ಕಡಿದುಕೊಳ್ಬೇಕು, ಇಲ್ಲದಿದ್ದರೆ ಕಡೆಪಿ ಕಳ್ಳೆ ಗತಿ. ಓ ನನ್ನದು ಎನ್ನ ಸಾಂಗ್ ಸಾಂಗ್ ಬೇತೆ ಅಂಡ್ ಎನ್ನ ಪದ್ಯ ಬೇತೆ ಅಂಡ್. ದಾದಾ ನಾತ್ ಮಲ್ಲ ಸಿಂಗರ್ ಆಗ್ತದೆ ಯಾನು. ಸೊ ಕೋಡೆ ಡೈರೆಕ್ಟ್ ಇನಿ ಎಂಕಲ್ನ ಬ್ಲಾಗ್ ಕಂಟಿನ್ಯೂ. ಕೋಡೆ ಬಾಲೆ ಪದ ಮನ್ನ ಪೂರ ವಿಡಿಯೋ ಪರೆ ಆಪುಜತೆ. ಸೊ ಅಂಚಾದ್ ಇನಿ ಎಗ್ ಕರಿ ಪಂಡ ದಾಲ ಸ್ಪೆಷಲ್ ಇತ್ತಂಡ ಮಾತ್ರ ಯಾನ್ ಮಲ್ಪುನು. ಇಜಿನ ಮಲ್ಪರೆ ಪೋಪುಜಿ. ಐಕ್ ಅಮ್ಮ ಪಂಡೆ ನಿನ್ನ ಸ್ಟೈಲ್ದು ಮಲ್ಪು ಪಂತೇರು. ಸೊ ಅಂಚಾದ್ ಎನ್ನ ಸ್ಟೈಲ್ ಮಲ್ತೊಂದುಲ್ಲ. ಅಂಚಾದ್ ಅಟಿಲ ಕೊಂಡೆ ಬತ್ತೀನಿ. ಈ ಸರ್ತಿ ಅಟಿಲ ಕೊಂಡೆ ಬೈದಿನ ಮಸ್ತ್ ಕಮ್ಮಿ ಆನ್. ಸೊ ನೆಕ್ಸ್ಟ್ ಎಂಕಲೆಗು ಒಂದು ಕಜಿಪ್ ಮಲ್ಪುನು ಮಾತ್ರ ತಿನರೆಗೆ ಆನಿಜ್ಜಿ. ಎಂಕಲೆ ಬೇತೆ ಫಂಕ್ಷನ್ ಪೋರಿಂದು. ಎನ್ನ ಮೆಗ್ದಿನ ಹಸ್ಬೆಂಡ್ನ ಇಲ್ಲಡೀನಿ ತಂಬಿಲ ತಂಬಿಲೋ ಬರ್ರೆ ಅಂತೀರು. ಎತ್ತಂ ಪೋಯೆರಡ ಪೋಡು ತೂಡು. ಚಿಕ್ಕಪ್ಪ ಪೋಂಡ ಪೋಪುಜಿ. ಇಲ್ಲಿಂದ ಪೋಡು ಬಂದಿಲ್ಲ ತುಕ. ಕರೆಂಟ್ ಪೋತು ಜತ ಕಡೆಯರ ತಿಕ್ಕದೆ ಕಡೆಯರ ಬಿಚ್ಚೊಂದು ಚಪ್ಪೆ ಅವರು ಪೂರ ಬೇಗತ ಚಂಡಿ ಅಂಡ್ ಸೆಕಿಕ್ ಎನ್ನ ಕಜಿಪು ರೆಡಿ ಅಂಡ್ ತೋಜಾವೆ. ಎಗ್ ಕರಿ, ಎಗ್ ಕರಿ ತುಲೆ. ಚೂರು ಮತ್ತು ಕಸ್ತೂರಿ ಮೆಂತೆ ಪಾಡ್ತೀನಿ. ತೊಲೆ ಇಡಗೆ ಅಂಕಲ ಕಜಿಪು ರೆಡಿ ಆಂಡ್. ಆಂಡ ರಸ ಜಾಸ್ತಿ ಆಂಡ್, ತಿತ್ತಿ ಕಮ್ಮಿ ಆಂಡ್. ಯೂಟ್ಯೂಬ್ ಮಾಡು ಪಂಜೋ. ಈ ಕರ್ಕೊಟ್ಟು ಮಾಡಬೇಕು ಇಲ್ಲಿ ನನ್ನ 2000 ರೂಪಾಯಿ. ಇತ್ತೆ ತಂಬಿಲ ಪೋರೆಗ್ ಲಡಾಯಿ. ಯಾನ್ ಪೋರೆ ಬಲ್ಲಿಂದ ಆಲ್ ಆಲ್ ಪೋಡು ಬಂದು. ಸೊ ಯಾನ್ ಪಿದಾರ್ತೆ, ಏನನ್ ಬರ್ರೆ ಬಂತುಲು. ನಾ ಮೂಜಿ ಜನಕ್ಕೆ ಪೋರೆ ಆಪುಜಿ. ಅವ್ರು ಅವ್ರು ಪೊಲೀಸ್ ನಂಗೆ ಬರೋಲ್ಲೇರೆ. ಹೆಲ್ಮೆಟ್ ಲ ಪೋಡು, ಟ್ರಿಪಲ್ ರೈಡ್ ಇಜ್ಜಿ. ಇತ್ತೆ ಆಲ್ನ ಬರ್ಪೆ ಬಂದ ಅಲ್ನ ಹಠಾಗ ಅದಂದು ಕಿಚ್ಚು ಓಡಿತ್ತೆ. ಮೇರೊಂಜಿ ವಿಡಿಯೋ ಮಲ್ಪುನು ಯೂಟ್ಯೂಬ್. ವೆಚ್ಚಡು ನೆಂಕಲ್ಲ ಪೊಣ್ಣು. ಕಿರಿಕಿ ಮಲ್ತು. ಯಾನ್ ಬರ್ಪೆ ತ್ರಿಷಾ. ಈ ಪೋತಾತ ಕೋಡೆ ಅವ. ವಾವ್. ತ್ರಿಷಾ, ಇದು ನಾಟಕ. ಲೈಕ್. ದಾದ ಮಾಡ್ತೇನೆ. ಹಾ, ದಾದ ಅಂತ ಬನ್ನಿ. ಒಂದಿನ ಈರ್ ಮುಂದ್ ಮಲ್ಪನೆ, ಎಂಕುಲ ಟೈಮ್ ಸಿಕ್ಕುಂಡಾವೆ. ಏನು ಟೈಮ್? ಯಾರು ಜೋರೆ ಆಪಲ, ಯಾನಿ ಆಪಲ ಪಾಪೆಜ್ಜಿ. ಬೆಳ್ಳು ಕೂಡ. ತ್ರಿಷಾ, ತ್ರಿಷಾ, ಕೊಡೊಂದ್ಸಲ ರೀಕ್ಯಾಪ್, ರೀಕ್ಯಾಪ್. ತ್ರಿಷಾ, ಪ್ಲೀಸ್ ತ್ರಿಷಾ, ಕೊಡೊಂದ್ಸಲ ಪಣ್ಣು ಪಣ್ ಪಣ್ಣು. ಯಾನು ಜೋರೆ ಅವಿನ ಇಂಕ. ತ್ರಿಷಾ, ತ್ರಿಷಾ, ಪ್ಲೀಸ್ ಪ್ಲೀಸ್ ತ್ರಿಷಾ. ಏನು ಬರೋದು ಬೇಡ. Just now it's going to the inside. And the slow here. ಬನ್ನಿ, ಒಂಚೂರು ಲಡಾಯಿ ಮಾಡ್ತು ಮಾಡ್ತು ಬರ್ತೇವೆ. ಲಡಾಯಿ ಮಾಡ್ತು ಮಾಡ್ತು ಮೂರು ಬರ್ತೀವಿ. ಅರೆ ಸೊಂಪು. ಕಿಡಿಲ್ ತೋಜ ಒಂಜಿಲ. ಐಸ್ ಬರ್ಸ ಬರ್ಪಿಲಕ ಉಂಟು, ಬರ್ಸ ಬರ್ಪಿಲಕ. ಐಟೆ ಉಂಟುಗ ರೈಟ್ ಸ್ಟಾಪ್ ಮಲ್ಪ. ಹಾಂ ಹಾಂ ಎಂಕಲ್ಲ ದಾದನ ದಾದ ಮಲ್ತೊಂದಿಲ್ಲದೆ? ಟೊಮೆಟೊ ಏನು ಬಂತೀನಿ. ಟೊಮೆಟೊ ಕಿಸ್ಮುರಿ. ಕಿಸುಮುರಿ ಆಯ್ತು, ಟೊಮೆಟೊ. ಒಂದು ಒಂದು ಏನ ಪುದರ್? ಕಿಸುಮುರಿ ಆಯ್ತಾ? ಕಿಂಚಿಯಾ? ಇಂಚಿ ಬಂಡ. ನಾನು ಮಲ್ತೊಂದಿಲ್ಲ. ಎಂಕುಲು ಕೋಡೆ ತಂಬಿಲ ಪೋತ ಬಂಡತಿ. ತಂಬಿಲ ಪೋದು ಇಲ್ಲಾಗ ಕಾರ್ ತಿಂದು ಮಾತ್ರ ಬಕ ಮೂಲು ಮಲ್ ಎಡಿಲ್ ಮೆಂಚ್ ಬರ್ಸಡ್ ಕುಲ್ಲರೇಜಿ. ಎಂಕುಲು ಜಸ್ಟ್ ಮಿಸ್ ಆಯ್ತು. ಬೊಕ ಡೈರೆಕ್ಟ್ ಇನಿ ಬ್ಲಾಗ್ ಕಂಟಿನ್ಯೂ ಎಂಕಲ್ಲ ಅಲ್ಲ. ಇನ್ನ ಕಿಸ್ಮಿರಿಯ ಕಿಸ್ಮಿರಿ. ಕಿಸ್ಮುರಿ. ಕಿಸ್ಮುರಿಗೆ. ಹಾಂ, ಒಂದಕ್ಕೆ ನಿಜವಾದ ತೆಕ್ಕರೆ ಬೊಕ್ಕ ಟೊಮಾಟೊ, ನೀರುಳ್ಳಿ, ಮುಂಚಿ, ಬೆಳ್ಳುಳ್ಳಿ ಗುದ್ದೊಡು, ಉಪ್ಪು, ಖಾರ ಪೂರ ಪಾಡೋಡು, ಆಯಿಲ್ ಪಾಡೋಡು. ಪೂರ ಪಾಡ್ದು ಒಂದೇನು ಗಂಜಿ ಒಣಸಿದ್ರೆ ಭಾರಿ ಶೋಕ ಆಗ್ತದೆ. ಕಿಸ್ಮುರಿಯಾ? ಟೊಮೆಟೊ ಕಮ್ಮಿ ಅಂಡ ಕೊಂಚ ಟೊಮೆಟೊ ಪಾಡು. ಬೊಕ ಇಟ ಉಂದು ಬಾರ್ದು ಜನ, ತೆಕ್ಕರೆ ಬಾರ್ದು ಜನ. ತೆಕ್ಕರೆ ಇಜ್ಜತೆ. ಅಂಕಲ್, ಇನಿ ಕಜ್ಜಿ ಮಲ್ಪರ ಬೈದಿನ ಉದ್ದೇಶ ದಾದ ಗೊತ್ತುಂಡೆ ಅನ್? ಏನೇ? ಕಾಂಡೇರ್ದಿಂಚಿ ಉಂದು ಇಜ್ಜಿ, ನೆಟ್ವರ್ಕ್ ಇಜ್ಜಿ, ನೋ ಸರ್ವಿಸ್. ಸೊ ಅಂಚಾದ್ ಕಜ್ಜಿ ಮಲ್ಪರೆ ಮೋಲಿ ನನ ಮಲ್ಪರೆ ಬೈದಿನಿ. ಜಿನ ಬರ್ಪುಜಲ್ ಮೊಬೈಲ್ ಉಲಾಯ್ಡೆ ಪೋಲ್. ಅಂಕಲ್ ಪೂರ ಕಾಂಡೇರ್ದಿಂಚಿ ನೆಟ್ವರ್ಕ್ ಇಜ್ಜಿನಿ ಇಲ್ಲ. ಅಂಚ ತೋನಿ ನೆಟ್ವರ್ಕ್ ಇಜ್ಜತೆ. ನನ್ನ ಸುಪ್ಪ ತುನ ಗೊತ್ತ ಕಜಿಪು ದಾದೊಂಡು ತುಕ್ಕ. ಒಂದು ಕೋಡೆ ಮಲ್ದಿನ ತಿತ್ತಿ ತಿತ್ತಿ ಇಜ್ಜಿ, ಖಾಲಿ ಗಸಿ ಮಾತ್ರ ಉಪ್ಪುನು. ಒಂದು ಇನ್ನು ಕಾಂಡೆ ಯಾನ್ ಸೋಯಾಬೀನ್ ರೆಸಿಪಿ ಮಲ್ತೀನಿ. ಅವು ದಪ್ಪ ಆತೋಡಿ ನೀರು ಮಲ್ದಿನಿ ಅಂತ. ಒಕನಿಗೆ ಲಿಂಬೆ ಪುಡಿ ಉಂಟು. ಹ್ಞೂ, ಮುಂದೆ ಏನು ರೆಸಿಪಿ ಇಲ್ಲ ಪಾಡ್ತೆ ಅದಾಗ ತೂಲೆ ಬೋರ್ಡ್ ಅಂಡ ಲೈಕ್ ಆಪುಂಡು ಮಸ್ತ್ ಸೋಯಾಬೀನ್ದ. ಕನಕಿನ ಲಿಂಬೆ ಪುಳಿ ಉಂಟೋಡ ಈ ನೆತ್ತಿ ಗುದ್ದುದೀನಿ ಇವ್ರಿ. ಬೆಳ್ಳುಳ್ಳಿ, ಮುಂಚಿ, ಒಂಚೂರು ಉಪ್ಪು ಬೊಕ್ಕ ಮುಂಚಿ ಪಾಡ್ದು ಗುರ್ರ ಗುದ್ದುದೀನಿ. ಎಂಚ? ಗುರ್ರ ಗುದ್ದುದೀನಿ, ಒಂದು ಬಾರಿ ಶೋಕ. ಆಪ್ ನನ್ನ ಉನ್ಪಿನ ಪಂಡ ಲಿಂಬು ಪುಳಿ ಒಂದು ತಿರ್ಬು. ಟೊಮೆಟೊನ ಪುಳಿ ಇಚ್ಚವು ಕೂಡ, ಲಿಂಬು ಕೂಡಲ ಪುಳಿ ಹಾಪು. ಟೊಮೆಟೊನ ಪುಳಿ ಇಚ್ಚೆ. ಟೊಮೆಟೊ ಪುಳಿ ಇಪ್ಪುಂಡತ. ಮಲ್ಲೇಜ್ ಪುಳಿ ಶೋಕುಗೆ. ನಾನು ಮಲ್ದೋಳು ಉನ್ಕ ಪಂಡ ಎಂಚ ಆತನ ಪುಳಿ ಆತನದಲ್ಲ, ಮೋನೆ ತೂನಗನೆ ಗೊತ್ತಾಪುಂಡು ಎಂಕ್. ಸತ್ಯ, ಪುಳಿ ಶೋಕ್. ಪುಳಿ ಆಯ್ತು. ಓಕೆ, ಉನ್ಕ ದಾದನ ಟೊಮೆಟೊದ ಮಲ್ದೋಲು, ಐಕ್ ಕೂಡ ಲಿಂಬೆ ಪುಳಿ ಉಂಟುದು. ಅವು ಗೊತ್ತು ತೂವ ಪೋಯ್ ಬಲ ಅವನ ಸಾಂಪ. ಅಂಕಲ ಬಾಬುನ ಸತ್ತು ಬೆಡ್ ಇಡ್ ಮಲ್ದಿನಿ ಇತ್ತೆ ಪಲ್ಟಿ ಆಪಲ್ ಅಂದು ಪೋಡಿಗೆ ಅಂಕಲ್. ಉಪ್ಪು, ಬೆಳ್ಳುಳ್ಳಿ, ಮುಂಚಿ ಬೊಕ್ಕ ಆಯ್ತು. ಯಾಕಾಗ್ತದ ಟೊಮೆಟೊ ಪುಳಿ ಇಜ್ಜ? ಟೊಮೆಟೊ ಪುಳಿ ಅವೇ ಪುಳಿ ಯಾವುದು ಯಾವುದು. ಜಾಂಡಿ.